ಬರ್ಸದ ಪುದರ್ಡ್ ಜೋಕ್ಲೆಗ್ ರಜೆ ಸಿಕ್ಕದ ಮಸ್ತ್ ದಿನ ಅಂಡ ಅಂದು ಅಂಡ ಇನಿ ಬರ್ಸ ಅಂತ ಕಮ್ಮಿಂಡು ಓಹ್ ಪನ್ನೆಲೆಗೆ ಇನಿ ಐತಾರತ ಅಂಡ ಈ ಜನದಾನೆ ಕಂಡದ ಬರಿಟುಂಡು ನಿಕ್ಲೆನ ಮನಸ್ಸು ಪ್ರಶ್ನೆ ಮೂಡುದಿಪ್ಪು ದಾಯಿಂದ ಪನ್ಪೆ ನಮಸ್ತೆ ಕೊಡ್ಲಾ ಒಂದು ಟೈಮ್ಸ್ ಆಫ್ ಕುಡ್ಲ ಸಮಸ್ತ ವೀಕ್ಷಕರಿಗೆಲ್ಲ ಸ್ವಾಗತ ಯಾನು ವಶಿಷ್ಠರೈ ಯಾನ್ ಇನಿ ಬೈದಿನಿ ಈಶ್ವರ ಮಂಗಳಡ್ ಕೆಸರ್ದ ಕಂಡಗ್ ದಾಯಿ ಬೈದಂಡ ಮೂಲು ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ನಡಪೆರೆ ಉಂಡು ಈ ಕೆಸರಡೊಂಜಿ ದಿನ ಪನ್ಪಿನ ಕಾರ್ಯಕ್ರಮಡ್ ಸಾಮಾನ್ಯವಾದ ಕಿಣ್ಯ ಜೋಕ್ಲೇದ ಬತ್ತದ ಆಂಜನಕ್ಲು ಪೊಂಜನಕ್ಲು ಪ್ರಾಯದಕ್ಲು ಮಾತಿರಲ ಒಂಜಿ ದಿನ ರಜೆದೆ ತೊಂದು ಈ ಒಂಜಿ ಕೆಸರ್ದ ಕಂಡಡ್ ಗೊಬ್ಬೇರು ಆಂಡ ಕೆಸರಡೊಂಜಿ ದಿನ ಪನ್ಪಿನ ಕಾರ್ಯಕ್ರಮನ ದಾಯಿ ಮನ್ಪಿರಂದು ಗೊತ್ತುಂಡ ಸಾಮಾನ್ಯವಾದ ಒಂದು ಆಟಿದ ತಿಂಗಳು ಮನ್ಪಿರು ಆಂಡ ಒಂದು ದಾಯಿ ಮನ್ಪಿರಂದು ಒಂಜಾತು ಮಾಹಿತಿನ ಈ ವಿಡಿಯೋಡು ನಿಕ್ಲು ತೆರಿಯೋನಿಯರುಲ್ಲಾರು ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪಿ ಅಂಚನೆ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಂದು ರೀತಿಯ ಬಡತನ ಇಪ್ಪುನಂಚಿನ ತಿಂಗಳು ಆಯ್ತಾ ಜೊತೆಗೆ ಬೆಳ್ಳಿ ಬೇಸಿಗೆ ಕೆಲಸವನ್ನು ಮೂಲ ಮುಗಿದ ಜನಗಳು ವಿಶ್ರಾಂತಿ ಇಪ್ಪುನಂಚಿನ ತಿಂಗಳು ಅಂಚಿನ ಸಂದರ್ಭದ ಜನಗಳಿಗೆ ಒಂದು ಉಲ್ಲಾಸ ಬಗ್ಗೆ ಕೊಡದೆ ಇಂಚಿನ ಗೊಬ್ಬುಳಿನ ನೀರು ನೈಕ್ ಸಂಘಟಕರನ್ನು ನಮ್ಮ ಅಭಿನಂದಿಸೋಣ ಇಲ್ಲಿ ಕೆಸರದ ಗೊಬ್ಬುನಂಚಿನ ಅಥವಾ ಕೆಸರದ ಇಂಚಿನ ಆಯ್ತಾ ಪರಿಚಯ ಜನಗಳು ಇಪ್ಪುಜಿ ದುಂಬದ ಕಾಲಡು ಇಡೀ ಊರುಡು ಕಂಡೋಳೆ ಇತ್ತ ಬೆಣ್ಣಿ ಮಲ್ಪಂಚಿನ ಬಹುಶಃ ಲಂಕ ಪೊಣ್ಣಾಡಿ ಕಾಲ ಒಂದು ಬೇಡ ನಾಗಲಿ ಮುಟ್ಟ ತೋರಿದೆ ದಯಪಟ್ಟ ಬೈಲೆ ಇತ್ತು ನಿಮಗೆ ತೋಟೋಳಿಗೆ ಆ ಬಲ್ಪುಟ ದಿನಟು ಲೆಕ್ಕದ ಕೇಳಿದಾಗ ಕಂಡಲೆಡೆ ಎರಡೇದು ಕಟ್ಟದು ದನಿಕರು ಪುಣಂಚಿನ ಸತ್ತಲು ಕೇಳೋದಿತ್ತು ದಾರಿ ಕೊಡುವ ಇದು ದುಮಿಯಲ್ಲ ಆ ಊರ ದಾಖಲೆ ಪೂರ ರೈತರು ಸೇರಿದ ಕಂಡೋಡು ಎರಡೇದು ಕಟ್ಟದು ಕೊಡುವುದ ರಾಗಡು ಒಂದು ದನಿಕರು ಪುಣಂಚಿನ ಅವು ನಮಗೆ ಕೇಳೋದು ಅವೆರಡು ಪಕ್ಕ ಕಂಡಲೆಡೆ ಒಂಜಾತ ಅಪ್ಪೆನಗಳು ಸೇರಿದು ನೇತಿ ನಡುಪುಣಂಚಿನ ಕಾರ್ಯಕ್ರಮ ಆ ನೇತಿ ನಡುಪುಣ ಸಂದರ್ಭಗಳು ಜನಪದ ಪದ ಪಾಠಗಳನ್ನು ಬಂದಿತ್ತು ಅವು ಕೇಳಿದ ಭಾರಿ ಇಷ್ಟ ಹೊಂದಿತ್ತು ಭಾರಿ ಕೊಡುವುದ ಆ ಪಾಠಗಳನ್ನ ಕಂಡೋಟಕ್ಕೆ ನೇತಿ ಕೇಳೋದಿತ್ತು ಇದು ಅವು ಮಾತ್ರ ಒಂದಿಲ್ಲ ತೋರಿಸಿ ಕಾರಣ ಕಂಡೋಳೆ ಇದ್ದೀವಲ್ಲ ಕಂಡೋಳೆ ತುಳಿಯ ನೇತಿ ಇತರ ಕಂಡಲೆಡೆ ಕಂಡೋಳೆ ನಡಿಯರು ರಬ್ಬರ್ ಬರ್ತಿದ್ದಾರೆ ಅಂತ ಏನಂದ್ರೆ ಬೇಸಾಯ ಇದ್ದಾರೆ ಹೇಳ್ತಾರ ಈ ನಮ್ಮ ತುಳುನಾಡದ ಒಂಜಾತೆ ಜನಪದ ಕಲೆಗಳು ಮಾಯಾ ಒಂದು ಬಹುಶಃ ರೈತರು ಒಂದು ಮತ್ತೆ ಕಂಡನ ಒರಿಸೋದೇವೆ ಈ ಪಾಠ ಕೆಲವು ನಮಗೆ ರಾವು ಕೊಡೋದು ಉಪನಿ ಮಂಜಟ್ಟಿ ಗೋಣದ ಪದ್ಯ ಬಂದ ಬಂದೈತೆ ಆ ಮಂಜಟ್ಟಿ ಗೋಣದ ಪದ್ಯ ಏಪ ಮಾಡ್ತಾರೆ ಬಂಟ ಬಯ್ಯ ನೇಚಿ ನಡೆದು ಕಂಡು ಬರ್ತೀರ ದಯಮಟ್ಟ ಅದೊಂಚೂರು ಕೆಸರಡು ಗೊತ್ತಿರೋದು ಆ ಮಂಜಟ್ಟಿ ಗೋಣದ ಪದ್ಯ ಬಂದಾಗ ಆ ಕೆಸರಡು ಸೇರ್ತಂತ ಒಂದು ಕುಸಲ್ ಐಕ್ ಮಾಡಿದ ಐದು ಮಧ್ಯಾಹ್ನದ ಕಡೆ ನೀವು ಹೊಂದಿದ್ದೀರಾ ಆ ಪದ್ಯವನ್ನು అంటే ಆ ಕೆಸರಡು ಅಪಘಾತ ಐ ರುದ್ರಯ್ಯ ಮುಖ್ಯೋಪಾಧ್ಯಾಯ ನಿವೃತ್ತ ಮುಖ್ಯೋಪಾಧ್ಯಾಯರು ಗಜನ್ನ ಹಿರಿಯ ಪ್ರಾಥಮಿಕ ಶಾಲೆ ಈಶ್ವರಮಂಗಲ ಇವರನ್ನ ಶ್ರೀಯುತ ಸತ್ಯನಾರಾಯಣ ಭಟ್ ರಾಗರ್ ಇವರು ಸಾಲು ಓದಿಸಿ ಪೇಟವನ್ನ ತೊಡಿಸಿ ಅದೇ ರೀತಿ ರಮೇಶ್ ರೈ ಸಾಂಖ್ಯ ಇವರು ಪೇಟವನ್ನ ತೊಡಿಸುವ ಮೂಲಕ ಅದೇ ರೀತಿ ಶ್ರೀಯುತ ಗಿರೀಶ್ ಕುಮಾರ್ ರೈ ಮರಕಡೆ ಇವರು ಸ್ಮರಣಿಕೆಯನ್ನ ನೀಡುವ ಮೂಲಕ ಗೌರವಿಸ್ತಾ ಇದ್ದಾರೆ. ನಿಮ್ಮ ಆಶೀರ್ವಾದ ಸದಾ ಇರಲಿ ಈ ಒಂದು ಕ್ರೀಡಾಕೂಟಕ್ಕೆ ಅಂತ ಕೇಳಿಕೊಳ್ತಾ ನಮ್ಮ ಗೌರವವನ್ನು ಸ್ವೀಕರಿಸಿರುವಂತ ನಮ್ಮ ಗದ್ದೆಯಲ್ಲಿ ಇಟ್ಟಿರುತ್ತೇವೆ. ಪ್ರಥಮವಾಗಿ ಯಾರು ತೆಂಗಿನಕಾಯಿಯನ್ನು ತಂದುಕೊಡ್ತೀರಾ ಅವರು ಪ್ರಥಮ, ದ್ವಿತೀಯವಾಗಿ ಯಾರು ತಂದುಕೊಡ್ತೀರಾ ಅವರು ದ್ವಿತೀಯ ಬಹುಮಾನಕ್ಕೆ ಅರ್ಹರಾಗಿರುತ್ತಾರೆ. ಗದ್ದೆಯಲ್ಲಿ ಇಟ್ಟಿದ್ದೇವೆ. 2 ತೆಂಗಿನಕಾಯಿಗಳು ಪ್ಲಾಸ್ಟಿಕ್ ಅಲ್ಲಿ ಕಟ್ಟಿ, ಪ್ಲಾಸ್ಟಿಕ್ ಚೀಲದಲ್ಲಿ ಕಟ್ಟಿ ತೆಂಗಿನಕಾಯಿಯನ್ನು ಇಟ್ಟಿರುತ್ತೇವೆ. ಪ್ರಥಮವಾಗಿ ಯಾರು ತಂದುಕೊಡ್ತೀರಾ ಅವರು ಪ್ರಥಮ, ದ್ವಿತೀಯ ಯಾರು ತಂದುಕೊಡ್ತೀರಾ ಅವರು ದ್ವಿತೀಯ ಬಹುಮಾನಕ್ಕೆ ಅರ್ಹರಾಗಿರುತ್ತಾರೆ.
ವೀಕ್ಷಕರೇ ಜೋಕ್ಲಿನೊಟ್ಟಿಗೆ ಯಾಲ್ನ ನಿಧಿ ನಾಡೇರೆ ಬೈದೆ ಅಂಚನೆ ಅಣ್ಣ ಇರ್ನ ಪುದರ್ ತನ್ನಿತ್ತಲ್ಲ ನಿಧಿ ನಾಡೇರೆ ಬೈದಿರು ಎಂಚ ನಿಧಿ ತಿಕ್ಕನ ಇರಿಗೆ ತಿಕ್ಕಿಜಿ ನಾಡು ಜಾರ ನಾಟೆಂಡ ದಾದ ಕೊರ್ಪಿರಿಗೆ ಗೊತ್ತು ಪ್ರೈಸ್ ಕೊರ್ಪಿರಿ ಇತ್ತೆ ಪಂಡ ಏತ ನಿಧಿ ನಾಡುವರಿ ಕಂಟಿನ್ಯೂಸ್ ಒಂಜಿ ವಾರ ರಜೆಲ್ಲ ಇತ್ತು ನಿಗೆ ಅಂದು ಎಂಚಾಂಡು ಖುಷಿ ಅಣ್ಣ ನನ್ನ ಬೋರ್ಡೆ ರಜೆ ನನ್ನ ಬರ್ಸಿ ಯಾವ ಶಾಲೆಗೆ ಹೋಗಿರೋಂಡು ನಾನು ಸರಿ ನಾಡ್ಲೆ ನಿಧಿ ವೀಕ್ಷಕರೇ ಈಶ್ವರ ಮಂಗಲದ ನಡಪುನಂಚಿತಿನ ಕೆಸರಡೊಂಜಿ ದಿನಟ್ ಜೋಕ್ಲೆತ್ತಂದೆ ಮಹಿಳೆಯರೆಲ್ಲ ಕೆಸರದ ಕಂಡಾಗ ಜತ್ತಿದೇರು ಇತ್ತೆ ಅಕ್ಲೆಲ್ಲ ಒಂಜಾತ ಅಕ್ಲಿನ ಅಭಿಪ್ರಾಯನ ಪನ್ಯರೊಲ್ಲೇರು ಎನ್ನ ಬದರ ಶ್ರೀತ ಅಂದ್ ಯಾನ ಮೂಲೆ ಈ ಒಂದೊಂಜಿ ಊರದಲ್ಲಿ ಕೆಸರಡೊಂಜಿದಂಥ ಕಾರ್ಯಕ್ರಮ ಪಂಡ ಎಂಕ್ಲೆ ಮಾತ್ರ ಇಕ್ಲೆ ಭಾರಿ ಖುಷಿ ನಚ್ಚಿದಂಜಿ ಕಾರ್ಯಕ್ರಮ ದಂಡಂದು ದುಂಬುದ ಕಾಲಡ್ ನಮ್ಮ ಕಂಡಡು ಬೆನ್ನಿ ಬೇಸಾಯ ಅಂದು ಪುರ ಮಂತೊಂದಿತ್ತ ಅಂಡ ಇತ್ತೆ ಇಂಚಿನ ಒಂಜಿ ಖುಷಿ ಇತ್ತ ಕಂಡಡು ಬರ್ಪುನ ಪಂಡ ನಲ್ತೊಂದು ಬೊಪ್ಪುನೆ ಅಂದು ಪುರ ದಾಲಜ್ಜಿ ಅಂಚದು ಉಪ್ಪನಾಗ ಕೆಸರದ ದಿನತ ಕಾರ್ಯಕ್ರಮ ಪಂಡ ಎಂಕ್ಲಿಗೆ ರಡ್ಡು ದಿನಕ್ಕೆ ದುಂಬೆ ತಯಾರಪ್ಪ ಇನಿ ಪೋಡು ಎಂಚಿನ ಕೆಲಸ ಇತ್ತು ಇನ್ನು ಪೂರ ಬೈಕ್ ಹಿಡ್ದು ಇನಿ ಕಂಡಡ ಸೇರಿದ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಒಂದುಂಡು ದೊಟ್ಟನ ಎಂಕ್ಲು ಸೇರ್ನೆ ಬಂಡ ಎಂಕ್ಲು ಪೊಂಜನಕ್ಲು ಮಾತಿರ್ಲ ಸೇರ್ನ ಖುಷಿತ್ತ ಹಬ್ಬ ಅಂದ್ ಎಂಕ್ಲೆ ಪನೊಳಿ ಈ ಒಂಜಿ ದುಂಬುದ ಜನ್ರೇಷನ್ ಪಂಡ ದುಂಬುದ ದಿನಕ್ಕೆ ನಮ್ಮ ಜೋಕ್ಲಿಗೆ ಪೂರ ಕೆಸರು ಪಂಡ ಎಂಚಿನ ಪನ್ನ ಮಣ್ಣದ ಒಂಜಿ ಪರಿಚಯನೇ ಪೂಜಿ ಈ ಮಣ್ಣನ್ನು ನಮ್ಮ ತೆರಿಪಾವಡು ಮಣ್ಣದ ವಾಸನೆ ತಿಕ್ಕೋಡು ಪನ್ಪೇರು ದುಂಬುದಕ್ಲು ಜೋಕ್ಲೇನೆ ಬರ್ಸದ ಪನಿಕ್ ಬುಡೊಂದಿತ್ತೀರು ಬರ್ಸ ಬನ್ನಾಗ ಕೆಸರಡು ಗೊಬ್ಬಿಯರು ಬುಡೊಂತೀರಿ ಕೆಸರಡು ಅಪ್ಪಗ ಆ ಕೆಸರು ಆ ಮಣ್ಣಲ ಜೋಕುಲ್ಲ ಬೇರೆ ಒಂದೈಟು ನಮ್ಮ ಇತ್ತ ಇಜ್ಜಿಂದಂಡ ನಂಗೆ ದಾಲ ಗೊತ್ತಿ ಪೂಜಿ ಜೋಕ್ಲಿಗೆ ಊಲ ಗೊತ್ತಿ ಪೂಜಿ ಮಣ್ಣು ಪಂಡ ಇಂಚಿನ ಕೆಸರು ಚೀ ಪಂಡದ ಮಾತ ಪೋಪೇರು ಅಂಡ ಇಂಕ್ಲ ಹಳ್ಳಿಡು ದೆನ್ನ ಮರಪೇರ ಬಲ್ಲಿ ದುಂಬುದಾಗ್ಲಿ ಜೋಕ್ಲೆಲ್ಲ ಬೋರ್ಡು ಪಂದು ಒರಿಪೇರ ಬಡದು ಈ ಕೆಸರದೊಂಜಿಂದ ಕಾರ್ಯಕ್ರಮ ಅಂತದ ಐಟಿ ಇನ್ನು ಇಂಕ್ಲು ಅಕ್ಕನಾಗ್ಲು ಪೂರ ಸೇರಿದು ಒಟ್ಟು ಈ ಖುಷಿಟ್ಟು ಪಾಲ್ಗೊಳ್ದ ಒಂಜಿ ಗೆಲ್ಪೊಡೊಂದಿಜ್ಜಿ ಒಟ್ಟರಾಸಿ ಭಾಗವಹಿಸಿನಿ ಮನೋರಂಜನೆಗೋಸ್ಕರ ಈ ಕಾರ್ಯಕ್ರಮ ಎಂಕ್ಲಿಗೆ ಅಂಡ ಎಂಕ್ಲ ಅಕ್ಕ ಇನಿ ವಿನ್ ಆದಿರಿ ನನ್ನ ಅರೆಗ್ಲೊಂಜಿ ಪಾತ್ರೆ ಎನ್ನ ಬುದರೆ ಕಮಲ್ ಅಂದೆ ಏನು ಗುಳಿಗೆ ಗೊಂಡು ಇಲ್ಲ ಮೂಲೆ ಈಶ್ವರಂಗ್ಲೇಟೆ ಪಂಡ ಎಂಗೆ ಬಾರಿ ಖುಷಿ ಅಂಡೆ ಕನ್ನಡ ಗೊಬ್ಬುಂಡ ಬಾರಿ ಖುಷಿ ಪಂಡ ಎಂಗ್ಲೆ ತೂತ್ ಪಂಡ ಬೆನ್ನಿ ಮಂತಿಪ್ಪನ ಎಂಕ್ಲೆಗೆ ಊರುಟು ಪಂಡ ದುಮ್ಮುದಕ್ಲು ಮಂದೊಂದಿತ್ತು ಇತ್ತು ನಮಗೂ ಐನ ವಿಷಯನೇ ಗೊತ್ತಿಪ್ಪುಜಿ ನನ್ನತ್ತ ಜೋಗ್ಲಿನ ಪೀಳಿಗೆಗೆ ಒಂದಜ್ಜಿ ಎಡ್ಡೆ ಕಾರ್ಯಕ್ರಮ ಪಂಡ ಮಣ್ಣಿಡ ಕಂಡದ ಮಣ್ಣು ಪಂಡ ಒಂಜಿ ಆರೋಗ್ಯಗಳು ಒಂಜಿ ಬಾರಿ ಎಡ್ಡೆಗೆ ಪನ್ಪೆರೆ ಹಿರಿಯಗಳು ಮಾತೆಲ್ಲ ಒಟ್ಟಾದ ಕೆಸರಿದ ಕಂಡೋಡು ನಲಿ ತಂದೆ ಉಲ್ಲ ಓ ಬೇಲೆ ಓ ಬೇಲೆ ಓ ಬೇಲೆ ಓ ಬೇಲೆ ಸರಿ ಇವರು ಕೂಡ ನಮ್ಮ ಲಿಂಗಪ್ಪ ಪೂಜಾರಿ ಮಯ್ಯಾಲ ಬಾವ ಚಂದ್ರಹಾಸಗಿ ಮುಂಡೇರಿಯ ಎಡಪ್ಪಾಡಿ ಕೃತಿಕಾ ಅಮೇರು ಸುಜನ್ ಬಾಣಪಟ್ಟವು
ವೀಕ್ಷಕರೇ, ಈಶ್ವರಮಂಗಲ ನಡಪುನಂಚಿತ್ತಿನ ಈ ಕೆಸರಡೊಂಜಿ ದಿನದ ವಿಶೇಷ ಆಕರ್ಷಣೆ ಕಂಬಳದ ಎರುಕುಲೆನ ಪಂತ. ಇಡೆಗ ವಿವಿಧ ಕಡೆಯದ್ದು ಎರುಕುಲೆನೊಟ್ಟಿಗೆ ಗಿಡಪ್ಪುನಕ್ಲ ಬೈದಿರು. ಅಂಚನೆ ನಮ್ಮೊಟ್ಟಿಗೆ ಬಂಟ್ವಾಳ ತಾಲೂಕದ ಕಲ್ಲಡ್ಕದ ದೇವದಾಸ ಪೂಜಾರಿ ನಮ್ಮೊಟ್ಟಿಗಿಲೇರು. ನಮಸ್ತೆ ಅಣ್ಣ. ನಮಸ್ಕಾರ. ಇರಗಿತಿ ಗಿರ್ದೇರುಳು ಎಡಪುನಂಚಿತ್ತಿನ ಆಸಕ್ತಿ ಎತ್ತ ಹಿನ್ನೆಲೆ ಎಂಕ್ಲೆನ ಒಂಜಿ ವೀಕ್ಷಕರಿಗೆ ತೆರಿಪವರ ಎಂಕ್ ಕಂಡೆತ್ತಂಡು ಐಟು ಸಾಬುಲಿ ಮಂತದು ಹೊರ ದತ್ತದು ಐತ ಪಕ್ಕ ಕಾಲಿ ನೇರ್ದೆತ್ತದು ಬೀಲೋಡು ಬತ್ತದು ಬೆರಿ ಬತ್ತಲು ಇತ್ತಂಡು ಐದು ಬೊಕ್ಕ ಕಂಬಳಾಂಡು ದುಮ್ಮು ದುಮ್ಮು ಕಂಬಳ ಮಾತಾಂಡು ಐದು ಬೊಕ್ಕ ಸುಳುಕು ಕಂಬಳ ಹೋದು ಬಾಲ್ದಿ ಬರ್ತಾರೆ ಎರು ಪಾಲೊಂದು ಮಣ್ಣಾಗ ನೀರು ಎರು ಬಿಡಾನೆ ಐದು ಪಕ್ಕ ಎರು ಪತೊಂದು ಬೇರೆ ಅಭ್ಯಾಸ ಐದು ಪಕ್ಕ ಎರು ಮಾದಾದ ಬಿಡಿಯಾರೆ ಅಭ್ಯಾಸ ಐದು ಪಕ್ಕ ಮಾತಿರಲ್ಲ ತೋದು ಎರು ಟಪ್ ಹಾರಿಯಾರ ಅಭ್ಯಾಸ ಮತ್ತೆ ಪಾರಿಯರ ಸುಮ್ಮಂತದ್ದು ಮುಪ್ಪತ್ತು ಸಾವಿರ ಇತ್ತೆ 10-15 ವರ್ಷ ಇತ್ತೆ ಮಾತಾದ ಬಿಡ್ಬೋದು 40-50 ವರ್ಷ ಆಡ್ತಾರೆ ನೀರು 30 ವರ್ಷ ಇಲ್ಲೆಡೆ అయినా ಒಟ್ಟಿಗೆ ಈ ಒಂದು ಗಿರೀಶ್ ಕುಮಾರ್ ಕರಕಡ ಅಭ್ಯರ್ಥಿನ ಈ ಒಂದು ರಗಳೆಲ್ಲ ಭತ್ತದಲ್ಲಿ ರಗಳೆಲ್ಲ ಸ್ವಾಗತ ಮೊದಲು ಎರಡನೇ ಪಾದದಲ್ಲಿ ಮಾತೆಲ್ಲ ವೀಕ್ಷಕರೇ, ಸಾಮಾನ್ಯವಾದ ರಡ್ಡು ಕಾರದ ಓಟ ತುದಿಪ್ಪ ಆಂಡ ಕೆಸರ್ದ ಕನ್ನಡಿ ಮೂಜಿ ಕಾರದ ಓಟ ನಡತುಂಡು ಹೊರೈತ ಪೊರ್ಲು ತುಲೆಗೆ ನಿಕ್ಲೆಗೆ ಒಂಜೊಂಜೆ ತೋಜವ ಲಿಂಗೇಶ್ವರ ಕ್ರಿಕೆಟರ್ಸ್ ಈಶ್ವರಮಂಗಲ ಆಯೋಜಿತ ಮೂರನೇ ವರ್ಷದ ಕೆಸರಡೊಂದಿನ ಕಾರ್ಯಕ್ರಮದ ಸಭಾ ವೇದಿಕೆಯಲ್ಲಿ ಗ್ರಾಮ ಪಂಚಾಯತ್ ಸದಸ್ಯರು ಆತ್ಮೀಯರಾಗಿರುವ ಶ್ರೀರಾಮ್ ಪಟ್ಟಾಳ್ರೆ, ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರು ಆತ್ಮೀಯರಾಗಿರುವ ರಾಮು ಮೈನಾಳ್ರೆ, ಆತ್ಮೀಯರಾಗಿರುವ ಗಿರೀಶ್ ವೈಕ್ಲೆ, ಅಬ್ದುಲ್ ರಹಮಾನ್ರೆ, ಪಕ್ಷದ ಪ್ರಮುಖರಾಗಿರುವ ಮುಸ್ತಫ್ ಹಾಜಿ ಅವರೇ, ಸುಧೀಶ್ ಶೆಟ್ರೆ, ಜಯರಾಜ್ ಶೆಟ್ರೆ, ಪದ್ಮನಾಭ್ ಗೌಡ್ರೆ, ಪೂರ್ವಾತ್ಮ ಪೊಲೀಸರಿದೆ, ವೇದಿಕೆಯ ಮಿತಿದ ಮುಂಚಿನ ಮಾತಾ ಗಣ್ಯರೇ, ವೇದಿಕೆಯ ಎದುರಿನ ಪೂರ ಬಂಧುಗಳೇ, ಯುವಕರೇ, ಮಾಧ್ಯಮದ ಮಿತ್ರರೇ, ಇತ್ತೆ ಮಾತಾಡಲ್ಲ ಕೆಸರಡು ಒಂದಿನ ಕಾರ್ಯಕ್ರಮ
ಆಟಿನ ಒಂಜಿ ದಿನ ಕೆಸರದ ಒಂಜಿ ದಿನ ಮಾತಾಡ್ಕೊಂಡು ಇದೆಂಗ ಕೊಟ್ಟಿಗೆ ಹೋಗ್ತಾರೆ ಕೊಟ್ಟಿಗೆದ ಕೆಸರು ನಾನೊಂಜಿ ಬಂಗಾರದ ಒಂಜಿ ಕೆಸರದ ಒಂಜಿ ದಿನ ಬಾರಿ ಇಡೀ ಮಧ್ಯಾಹ್ನ ಬ್ಯಾಂಗ್ಳೂರು 2 ಗಂಟೆಗೆ ಬ್ಯಾಂಗ್ಳೂರು ಎತ್ತೋಡು 1.5 ಗಂಟೆ ಮೂಲೆ ಕುಡ್ಲಾಗ ಎತ್ತೋಡು 1.5 ಗಂಟೆ ಮೂಲೆ ಅಲ್ಲ ಅಂಚ ದುರಾದುರಿಟ್ಟು ಮಾತಾ ಕಾರ್ಯಕ್ರಮದಲ್ಲಿ ಭಾಗಿಯಾಗ ಕೆಸರು ಒಂಜಿ ದಿನ ಕಾರ್ಯಕ್ರಮ ಬಂದ ಮಾತಾಗಿ ಎತ್ತಿನ ಜೋಗುಲಕ್ಕೆ ಕಂಡವನುಂಡು ಕೆಯ್ಯೋನು ಹಾಕುದು ಅರಿಯೋನು ಹಾಕುದು ಮಾಡೋದು ತಿಕ್ಕುವುದು ಮುಟ್ಟಿತ್ತು ಕೆಸರು ಈ ಕಾರ್ಯಕ್ರಮ ಮಲ್ಪುರ ಮುಖಾಂತರ ನಮ್ಮ ದುಂಬುದ ಸಂಸ್ಕೃತಿ ಆಚಾರ ವಿಚಾರ ಜೋಗುಲಿಗೆ ತೋರಿಕೊಳ್ಳುವಂಥ ಕೆಲಸ ಮಾಡ್ತಾರೆ ಕೊಂಚ ಮಾತ್ರ ಎಲ್ಲ ಊಟದಾಗಲೂ ಒಂದೇ ಅಪ್ಪ ಜೋಗುಲಕ್ಕೆ ಒಂದು ದಿನ ಕೆಸರು 3 ಬಾರಿ ಕೆಸರು ಬಾರಿ ಜನ ಕಮ್ಮಿ ಉಂಟು ಕೆಸರು ಮುತ್ತುವಂತ ಜನ ಜಾಸ್ತಿ ಊರವರ ಕೆಸರು ಜಪ ಹೋಗುತ್ತೆ ಮಾತ್ರ ಕೆಸರ ದಿನ ಅಂದ್ರೆ ಮಾತೆಲ್ಲ ಚಂಡಿ ವೇದಿಕೆ ಇದ್ರಾಗಲ್ಲ ಚಂಡಿಯಾಗಿ ಕೂಡುವುದು ಲೆಕ್ಕ ಮೈಯಾಗಲ್ಲ ಚಂಡಿ ಹೋಗ್ತದೆ ಅಂಚ ಹೊಸದ ಪೊಂಗದ ಕಾರ್ಯಕ್ರಮ ಮಾಡ್ಕೊಂಡು ಮಾತೆಲ್ಲ ಈ ಕೃಷಿತ ಬಗ್ಗೆ ಎಲ್ಲ ಒಂದು ಅಭಿಮಾನನು ಅಭಿರುಚಿಯನ್ನು ಮೂಡಿಸುವ ಕೆಲಸ ಹಾಕೊಂಡು ಒಟ್ಟು ಕೆಸರು ಒಂದು ದಿನ ಕೆಸರು ನಮ್ಮ ಮೇಲಿಗೆ ಪೂರ ಪಾಠ ಚರ್ಮ ಕೂಡ ಬೆಳೆಯುತ್ತೀವಿ ಸ್ಕಿನ್ ಬಾರಿಯಂತೆ ಆಯುರ್ವೇದಿಕ್ ಮೆಡಿಸಿನ್ ಒಳಗ ಇರುತ್ತೆ ಧರ್ಮಸ್ಥಳ ಗ್ರಾಮೀಣ ಮಕ್ಕಳ ಆಯುರ್ವೇದಿಕ್ ಚಿಕಿತ್ಸಾ ಕೇಂದ್ರ 2,500 ರೂಪಾಯಿ ಕೊಡ್ತೀವಿ ಈ ಕೆಸರು ಬೇಕಾದ್ರೆ ಮೀಪ 2,500 ರೂಪಾಯಿ ಆಗ್ತದೆ ಧರ್ಮ ಪೂಜೆ ದಿನ ಕೆಸರು ಈ ಕೆಸರು ಯಕ್ಷಗಾನ ನಾಟಕ ಕೋಟಕಟ ಕೆಸರು ದಿನ ಆಟಿನ ಸಮಯ ಹಿಂದಿ ದಿವಸ ಕೂಡ ಅವಕಾಶ ಪತ್ರೋಡ ಕೊಲ್ತಿಗೆ ನಿಜ ಒಟ್ಟಿಗೆ ಒಂದು ಕುಟುಂಬಸ್ಥರ ಮಾತೆಲ್ಲ ಒಟ್ಟಿಗೆ ಸಮಯ ಕಳೆಯುವ ಕಾರ್ಯಕ್ರಮ ಬಾರಿ ಪೊಲೀರ ಕಾರ್ಯಕ್ರಮ ನಮ್ಮ ಪೂರ ತುಳು ನಮ್ಮ ಭಾಷೆ ಕಮ್ಮಲ ನಮ್ಮ ಕೂಡಿದ ಮೂಲಾಗಿ ವಿಶೇಷವಾದ ಕಮ್ಮಲನ್ನು ಕೂಡ ಮಂತ್ರಲ್ಲಿ ಕಮ್ಮಲನ್ನು ಕೂಡ ಆಯೋಜನೆ ಮಾಡ್ತಾನ ಒಂದು ಕೀರ್ತಿ ನಿಗಲೆಗೊಂಡು ಒಳಲ್ಲ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಸ್ವಂತ ಕಾರ್ಯ ಮಾಡ್ತಾರೆ ಎರಡು ಕಡೆ ಒಳ್ಳೆ ಈಶ್ವರ ಇದೇ ಒಂದು ಇದಾಗಿ ಪಾತ್ರವನ್ನು ಬರ್ತಾರೆ ಅಂಚೆ ಕಮ್ಮಲಗಳ ಈ ವರ್ಷ ಬ್ಯಾಂಗ್ಳೂರು ಕಮ್ಮಲ ಮಂತ್ರನ ಆಲೋಚನೆಗಳು ಒಟ್ಟಿಗೂ ತುಳು ಕೂಡ ನಮ್ಮ ಹೆಚ್ಚುವರಿ ಭಾಷೆ ಆಗಿರ್ಬಾರ್ದು ಇನ್ನು ಪೂರ ನಮ್ಮ ತುಳು ಇದೆ ನಮ್ಮ ಪೂರ ತುಳು ಮಾತ್ರ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಗೆ ತುಳು ನಮ್ಮ ಹೆಚ್ಚುವರಿ ಭಾಷೆ ಆಗದಾಗ ಯಾಕೆ ರಿಸರ್ವೇಶನ್ ನಮ್ಮ ಜೋಗುಲಿ ತಿಳುವಂತಿನ ಕೆಲಸ ಒಟ್ಟಿಗೂ ಪೊಣ್ಣದ ಕಾರ್ಯಕ್ರಮದಲ್ಲಿ ಪೂರ ಭಾಗಿಯಾಗ್ತಾರೆ ಅದು ಮಾತೆಲ್ಲ ಒಂದೆರಡು ಜೋಗುಲಕ್ಕೆ ಕಾರ್ಯಕ್ರಮದ ಭಾಗಿಯಾಗಿ ಯಶಸ್ವಿಯಾದ ನಡೆಪಡಬಲ್ಲ ಶುಭ ಪಾತ್ರ ಪಡೆದು ಎಲ್ಲ ಪಾತ್ರ ಹೋಗ್ತವೆ ಜಯಿಸಿ ಸತೀಶ್ ಶೆಟ್ಟಿ ಓಟಗಾರರು ಕಮ್ಮಲದ ಓಟಗಾರರು ಇವರೆಲ್ಲ ವೇದಿಕೆಗೆ ಗೌರವಿಸುವಂತ ಕಾರ್ಯಕ್ರಮ ವಿನೋದ್ ಗೌಡ ವಿಟ್ಲ ಈ 3 ಜನ ಕಂಬಳದ ಓಟಗಾರ ನಟರು 2 ಜನ ಕಿರಿಯರ ನಟರು ಹಿರಿಯ ಓಟಗಾರರ ಮಕ್ಕಳನ್ನ ನಡುವುಡುಕೊಂಡಿದ್ದೇವೆ ಹಳೆಬೇಡ ಹೊಸತಿದ್ದರು ಕೂಡಿಗಳ ಸಭೆ ಆ ಹಿರಿಯ ಓಟಗಾರ ನಟರು ಕಿರಿಯ ಓಟಗಾರ ನಟಗಳ ಶಿಕ್ಷಣ ಮಕ್ಕಳ ವೇದಿಕೆ ಈ ಸನ್ಮಾನವನ್ನು ಪಡೆಯಲಿದ್ದಾರೆ ಮಾನ್ಯ ರವೀಶ್ ಪಡವಲೆ ಈ ಗೊತ್ತದ ತುಂಬಾ ಹೆಂಗಾಗ್ತದೆ ಸೆಂಟ್ರಲ್
ಪಂಚಲಿಂಗೇಶ್ವರ ಕ್ರಿಕೆಟ್ ಈಶ್ವರಮಂಗಲ ಮುಗಿಲಿನ ನೇತೃತ್ವ ವ್ಯವಸ್ಥೆ ಇಪ್ಪು ಅಥವಾ ಕೋರಿ ಕಟ್ಟೆ ಇಪ್ಪು ಪೂರ ಮನೋರಂಜನೆ ವ್ಯವಸ್ಥೆ ಏಪೋ ಬೆನ್ನಿ ಬೇಸಾಯ ಮುಗಿದು ಆಟಿಗೆ ಕಾರ್ದಿಯನೋ ಒಳ್ಳೆ ತಿಂಗಳು ನೀವು ಲೆಕ್ಕ ಮಾಡುಂಟು 32 ವರ್ಷನ ತಿಂಗಳು ಉಂಟು ಆ 32 ದಿನದ ಅಧಿಕ ತಿಂಗಳು ಈ ಕಾರ್ಯಕ್ರಮ ನಡ್ಕೊಂಡು ಅವಾಗ ಮಾತಿರಲ್ಲ ಆಟಿದ್ದು ಎಂಚ ಉಪ್ಪು ಎಂಚಿನ ಬಂದು ನಾವು ಮಾತಾಡ್ಲಿಕ್ಕೆ ಗೊತ್ತಾವಳು ಒಂದು ಬಾಗಡು ಆಟಿದ ತಿಂಗಳದ ಸೊಳಗಡು ಅವು ಎಂಚ ಉಪ್ಪು ಕಠಿಣ ಕಠಿಣ ಉಷ್ಣತೆಯ ದಿನ ಒಂದು ಒಂಜಿ ಒಂಜಿ ವಾಕ್ಯ ಪನೋಡು ಅಂಡ ಚಾಂದ್ರಮಾನ ಯುಗಾದಿ ಸೌರಮಾನ ಯುಗಾದಿ ಈ ಬಾಗಡು ನಮ್ಮ ಈ ಸೌರಮಾನ ಯುಗಾದಿನ ಆಚರಣೆ ಮಾಡ್ಕೊಂತೇನೆ ಜನಕ್ಕೂ ನಮ್ಮ ಇಂಚಿನ ಸಂದರ್ಭದ ಉಷ್ಣತೆಯ ದಿನ ಈ ಎಟ್ಟ ವರ್ಷದ ಸಂದರ್ಭದ ಮಧ್ಯಕ್ಕೆ ಉಷ್ಣತೆ ಅಪಗಂಡ ಎಂದು ನಾವು ಮರಿಯಾಳ ಒಣಪ ಅಂಡ ಇದು ನಿಜವಾಗ್ಲೂ ಮರಿಯಾಳನ್ನು ಒಣಪನ ಹಿಡಿದಿಲ್ಲ ಒಂದು ಅತಿ ಹೆಚ್ಚು ಸೆಕೆತ ದಿನಕ್ಕೂ ಕೂಡ ಉಷ್ಣತೆಯ ದಿನ ಒಂದು ಇದೆ ಅಂಚಿನ ಸಂದರ್ಭವನ್ನು ನಾವು ನಮ್ಮ ತುಂಬ ಮಾಡೋದು ಬೋರ್ಡು ಅಂಟ ಐಟು ನಮ್ಮ ಜೀವನ ಮಲ್ತೊಂದು ಬೋರ್ಡು ಅಂಟ ನಂಗೆ ನಮ್ಮ ಏನೋಡು ಬಂದಂತೆ ಡಾಕ್ಟರ್ ರಮೇಶ್ ಪಡವಲಿತ ಪಾತ್ರ ಅದಕ್ಕೆ ஏழரை எமதை கொண்டாட்டு நிலைபுத்தி 7 நிலை ಸತ್ತಿಗೆದ ಅಡಿಕೆ ತನ್ನ ಕುಲತಿದ ಬಂಗಾರ ಚರಿಯಾರ ಪಾಡೊಂದು ದತ್ತಿಗೆ ಒಳ್ಳೆಯ ಚರಿಯಾರ ಪಾಡೊಂದು ನಮ್ಮನ್ನ ಪೋಯಿನಲ್ಪ ಬತ್ತಿನಲ್ಪ ತುಂಬ ಸಂಗೀತ ಪಿರ ಪಾಸರಿಯತ್ತ ಕಾಪುದೀತ ಕಾತೊಂದು ನಮಗೆ ಹೆಂಡದ ವರ್ಷ ಬತ್ತಲ್ಲ ಅಲವತ್ತು ಕೊಡೆ ತಾಳ್ತದೆ ತನ್ನ ಮೋಹದ ಚಕ್ಕಿನಡು ಪಾಡದೆ ಸಿರಿ ಮಿರಪೇರು ಕೊತ್ತು ಸರ್ವ ರೀತಿಯ ಕಾಪುದೀತ ಕಾತೊಂದು ಬರ್ಪಿನ ಆ ಮೂಲ ಬೇರೆ ಬೇರೆ ನೀಟಪ್ಪ ಅಡ್ಡಬೋದೊಂದು ಈ ಈಶ್ವರಮಂಗಲ ಗ್ರಾಮದ ಪುಣ್ಯ ಮನ್ನಡ ನೆಲೆಬುತ್ತಿ ಸ್ವಾಮಿ ಪಂಚಲಿಂಗೇಶ್ವರ ದೇವರೇ ಈರುವೇರು ಉಳ್ಳಾಗ್ಲೆ ಗ್ರಾಮಾಧಿಪತಿ ಆ ಪಿರಿಚಂಡಿನ ಮನಸಾರೆ ಸುಗಿತೊಂದು ಪೊರ್ಲಕಂಡದ ಲೇಸೆ ಕೆಸರಡು ಒಂಜಿ ದಿನ ಪಂಪಿನ ಈ ಮಲ್ಲ ಲೇಸದ ಮತ್ತರ ಮೇಲೆ ಚಾವಡಿನ ಒಳಗಾಯಿನ ಮಾತ ಎನ್ನ ಗುರುಕುಲ್ನಕ್ಲೆ ಹಿರಿಯರ ನಕ್ಲಿನ ಪಾದ ಪತ್ತದೆ ಆಶೀರ್ವಾದ ನಟರ್ವೆ ಅಂಚನೆ ಈ ಮತ್ತರ್ವೆ ಚಾವಡಿದ ಎದುರು ಬಾಗಡಿ ತಿನಚಿನ ಸರ್ವ ಮಾತ ತುಳುವ ಬಂಧುಳಿಗೆ ಎನ್ನ ಉಡಲ್ ದೀಚಿ ಮೋಕೆದ ಸೊಲ್ಮೇಲಿನ ಸಂದೈತ ಮತ್ತೊಂದುಲೆ ಬಂಧುಳೆ ಭಾರಿ ಬೆರ್ಮೆ ಅವೊಂದುಂಡಿನಿ ನಮ್ಮ ತೌಳುವ ಧರ್ಮದ
ನಮ್ಮ ತುಳುವೇರೆ ಪಂಡ ನಮ್ಮ ಹಿರಿಯಕಲ ಬದುಕು ವಾರಿ ತಿಳಿಯುತ್ತದೆ. ಆ ಬದುಕೆ ಎಂಚ ಕಟ್ಟುದಿದ್ದೇನೆ ಆ ಪೊರ್ತುಡು ತನ್ನ ಬಂಚಿಗರ ಬಡವುಗು ಬೋಡಾದೆ ನಮ್ಮ ಹಿರಿಯಕಲೆ ನಾಲಿಲ್ಲೇ ನಟ್ಟದೆ ನಮ್ಮನ ಮಾತ ಮಲ್ಲೆ ಮಲ್ಪಾಯಿರಿ ಅಂಡ ನಮ್ಮ ಇನ್ನಿತ ದಿನ ಕೆಸರದ ಕಂಡ ಪಂಪಿನಂಚಿನ ಒಂಜಿ ಆ ಲೇಸೆ ಕಟ್ಟೊಂದು ಆ ಲೇಸೆಡೆ ನಮ್ಮ ಹಿರಿಯಕಲು ಬತ್ತಿನ ಬಂಗನೆ ನಮ್ಮ ಕುಡರ ನೆಂಪು ಮನ್ಪೋಡು ಪಂಪಿನಂಚಿನ ನಿಲೆಟ್ಟೆ ಇನ್ನು ಇಡೀ ತುಳುವ ನಾಡದ ಮಣ್ಣೆಡೆ ಅಲ್ಪ ತೋಂಡಲ ಆ ಆಟಿ ತಿಂಗಳದ ಪೊಲಬು ಉಂಡ ಆ ಆಟಿ ತಿಂಗಳು ನಮ್ಮ ಹಿರಿಯಕಲು ಬತ್ತಿನ ಬಂಗವು ಉಂಡ ಅವೇನೆ ಕುಡರ ನಮ್ಮ ಜೋಕುಲಿಗೆ ನೆಂಪು ಪುಟ್ಟವಡು ಪಂಪಿನ ನೆಲೆಟ್ಟೆ ಇನ್ನಿತ ದಿನ ಈ ಭಾಗದ ಸ್ವಾಮಿ ಈಶ್ವರ ಮಂಗಲ ಆ ಪಂಚಲಿಂಗೇಶ್ವರ ದೇವರನ ಅನುಗ್ರಹ ಪತ್ತೊಂದು ಇನಿ ಈ ಭಾಗದ ಮಾತ ತುಳುವ ಬಂಧುಗಳೆಲ್ಲ ಒಟ್ಟು ಸೇರ ಒಂದು ಮುಲ್ಪ ತಾನು ಮಲ್ಲೆ ತಾನು ಎಲ್ಲಿಯ ಪಂಪಿನ ಭೇದ ಭಾವದಿಯ ಒಂದೇ ಆಯೇ ಉಂಬೆ ಪಂಪಿನಂಚಿನ ಪಾತೆರ ಕಥ ಮಲ್ಪಂದೆ ನಮ್ಮ ಮಾತೆಲ್ಲ ಒಂಜಪ್ಪೆ ಜೋಕುಲು ತುಳುವಪ್ಪೆನ ಜೋಕುಲು ಪಂಪಿನ ಆಚಾರನ ದೇವೊಂದು ತರಡಿತ್ತಿರಂಚಿನ ಅವೇತೋ ಮಂಡೆ ಬೆಚ್ಚೋಲಿನ ಪೂರ ಇಲ್ಲದ ಉಲ ಇದೀತೆ ಕಂಡಳು ನಮ್ಮ ಮಾತೆಲ್ಲ ಒಂಜಪ್ಪೆ ಜೋಕುಲ ಲೆಕ್ಕ ಇನಿ ಗೊಪ್ಪು ಲೆಕ್ಕ ಮಲ್ತಿರಂಚಿನ ಶ್ರೀ ಪಂಚಲಿಂಗೇಶ್ವರ ಆ ಕ್ರಿಕೆಟ್ ಗೊಬ್ಬುರಂಚಿನ ಕೂಟದ ಗುರುಕರ್ಲು ಮುಖ ಬದುಕಿರಗಳಿಗೆ ಮುಲ್ಪ ಸೇರಿದ ಸಮಸ್ತ ತುಳ ಬಂಧುಲವರ ಜೋರಾದ ತಾಟಿ ಬದುಕ ಅಗ್ಲಿಗೆ ಉಳದಿಂಚಿ ಹೋಗಿದ ಸೊನ್ನೆರ ಸಂದೇಶ ಮಲ್ಪುರ ಬಂದೆ ಬೀರಟ ಮತ್ತೊಂದುಲೆ ದಾಯದಿಂದ ಕೆಂಡ ಬಂಧುಳೆ ಇನ್ನಿತ ಕಾಲ ಆಡಿ ಬೈದಿದೆ ಇನಿ ನಮ್ಮ ಇಲ್ಲದ ಉಲ ಹಿಡಿತಿನ ಅಪ್ಪೆ ಅಮ್ಮೆ ಮಗನ ಜೋಕ್ಲಡ ಪಾತ್ರ ನಚ್ಚಿನ ಕಾಲ ಐತ ಇಜ್ಜಿ ದಾಯ ಬಂಡ ನಮ್ಮ ಕೈಟೂಪುನ ಮೊಬೈಲೇ ಪ್ರತಿಯೊಂದು ಪಾತ್ರ ಉಂಡು ಒಲ ದೂರ ಹಿಡಿತಿನ ವೇತು ಬಂಧುಳ್ನಕ್ಲೆ ನಮ್ಮ ಪಾತಿರುವ ಅಂಡ ಇಲ್ಲದೊಲ ಹಿಡಿತಿನ ಅಪ್ಪೆಡ ಒನಸಾಂಡ ಅಪ್ಪೆ ಒನಸಾಂಡ ಅಮ್ಮೆರೆ ಒನಸಾಂಡ ಅಣ್ಣ ಅಂತ ಕೇಳಿ ನಚ್ಚಿನ ಪಾತ್ರ ಕತೆ ಇಂತದ ಕಾಲಡು ನಮಕ್ ಕೇಳುಜಿ ಅಂಡಲ ಇನ್ನಿತ ದಿನ ಅವನ ಮಾತು ದೂರ ಮಲ್ತದೆ ನಮ್ಮ ಮಾತೆಲ್ಲ ಏಕರಾಶಿ ಉಂತಳು ನಮ್ಮಡುಪ್ಪುನ ಒಂಜೆ ನಮ್ಮ ಏತೆ ಮಲ್ಲ ಪ್ರಾಯ ಆದು ಪಡೆ ನಮ್ಮ ಏತೆ ಎಲ್ಲಿಯ ಪ್ರಾಯದ ಕುಲಾದು ಪಡೆ ಅಂಡ ಕೆಸರಡು ಗೊಬ್ಬುನಾಗ ನಮ್ಮ ಮಾತೆಲ್ಲ ಒಂಜಪ್ಪೆ ಪಂಪಿನಂಚಿನ ಪಂಡ ಒಂಜಪ್ಪೆ ಜೋಗುಲು ಪಂಪಿನಂಚಿನ ಭಾವನೆ ನಮಗೆ ಬರ್ತದತ್ತ ಐದು ಬೋಡಾದೆ ಯಾನ ಮುಗ್ಲಿಗೆ ಜೋರಾದ ತಾಟಿ ಬೊಟ್ಟಲೆ ಪಂಪಿನ ವಿಚಾರ ಪಂಡೊಂಡೆ ಬಂದೊಳೆ ಇನೇ ನಮ್ಮ ನೆಂಪು ಬಂದ್ಬಿಡು ನಮ್ಮ ಹಿರಿಯಗಳು ಮೂಜಿ ತರತ ಬುಳೆಲ್ ಬುಳೆಪ ಹೊಂದಿದ್ದರಿಗೆ ಏನೆಲ್ಲ ಸುಗ್ಗಿ ಕೊಡಕ್ಕೆ ಮುಲ್ಪ ಮಸ್ತ್ ಜನ ಹಿರಿಯ ಬಂಧುಳ್ಳಕ್ಲುಲ್ಲೆ ಅಗ್ಗಲೆ ಕೊಡೋಣ ತನ್ನ ಎಲ್ಲಿಯ ಪ್ರಾಯಕ್ಕೆ ಹೋಗ್ಬೇಡಿ ಆ ಪೊತ್ತುಡು ಮೂಜಿ ತನಕ ಬುಳೆಕಲೇನ ಮಲ್ತೊಂದಿದ್ದರಿಗೆ ಆಯ್ತು ಸುರುತ ಬುಡೆ ಹೋಗುವುದಕ್ಕೆ ಎಂಡ ಏನೇನು ಬುಳೆಗೆ ಆ ಏನೇನು ಬುಳೆ ಮಲ್ತದೆ ಅಲ್ಲಿ ನಟ್ಟಿ ಮಲ್ತದೆ ಕಂಡಪುರ ದಟ್ಟದೆ ಅವಿಡ್ದು ಪಕ್ಕ ತಾನೇ ಆ ಬುಳೆಪಾಯಿ ನಂಚಿನ ಬುಳೆನೆ ಬುಳೆ ಉಡುಂದ ಅಂಡ ಒಂಜಿ ತಿಂಗಳು ದಾತು ಕೊರತು ಆಯ್ತು ವಿರಾಮ ಕೊರೊಂದಿತ್ತರಿಗೆ ಆ ಒಂಜಿ ತಿಂಗಳು ಒவ்வೊಂದಕ್ಕೆ ಎಂಡ ಈ ಆಟಿದ ತಿಂಗಳಿಗೆ ಅಪ್ಪಗ ಆ ಚಿಡಿ ಜಿಡಿ ಬಾರಿ ಮಲ್ಲ ಬೊಳ್ಳ ಬರ್ಪುನ ಕಾಲ ಎಲ್ಲೆಲ್ಲ ರೋಗ ರುಚಿನಲು ಬರ್ಪುನಂಚಿನ ಕಾಲ ನಮಗೆ ಮಾತ್ರೆಗಳ ಇತ್ತು ಓದಪ್ಪ ಬಾರಿ ಬರ್ಸ ಬತ್ತನಿಂದ ತಂಡ ಶೀತ ಕೆಮ್ಮು ಬರ್ಪುನ ಮಾತ ಸಾಮಾನ್ಯ ಆಗಬಹುತ್ತದೆ ಈ ಪೊತ್ತು ಕರಿನ ನಮ್ಮ ಹಿರಿಯ ಕೊಲ್ಲ ಇಲ್ಲದ ಪಿದೈ ಬರಂದಿನ ಪಂಡ ಇಲ್ಲದ ಮೊಟ್ಟಿಕಲ್ಲ ಕಡತದೆ ಜಾಲಿಗೆ ಬರರ ತೀರಂದಿನಂಚಿನ ಜಡಿಬೊಳ್ಳ ಬರ್ಸಲು ಮಾತ ಬರುತ್ತಿದ್ದನಿಗೆ ಅಪಗ ಅಕ್ಕಲು ಇಲ್ಲದ ಉಲ ಹಿಡಿಕೊಳ್ಳುದು ನನ್ನ ಅಟ್ಟೋಡು ಇತ್ತಿನಂಚಿನ ಸಾಂತಾನಿಯ ಅದರ ಅಟ್ಟೋಡು ಇತ್ತಿನಂಚಿನ ಹೂವ ಅರೆಗಾಲುಡು ತನ್ನ ಬೆಂದಿನ ಎಂಚಿನ ಬದುಕಿದೆ ಮಲ್ತಿನಂಚಿನ ಕೃಷಿ ಹೋಗೊಂಡ ಐಟಿ ತಿಕ್ಕನಂಚಿನ ಸೊತ್ತುಲಿನ ಮತ್ತ ಗಳಿಸವನ್ನಂಚಿನ ಆ ಪೊತ್ತು ಆಟಿ ತಿಂಗಳಿಗೆ ಬಂದುಳೆ ಇಂಚಿತ್ತಿನ ಆಟಿ ತಿಂಗಳು ನಮ್ಮ ಕುಡೋರು ನಮ್ಮ ಹಿರಿಯಕ್ಕಲು ಬರುತ್ತಿತ್ತಿನಂಚಿನ ಬಂಗ ಹೋಗೊಂಡ ಅವೇನು ನೆಂಪು ಪುಟ್ಟ ಅವನವೇ ಬಾರಿ ಮಲ್ಲ ಪೆರ್ಮೆ ಬಾರಿ ಮಲ್ಲ ವಿಚಾರ ಆದುಕೊಂಡು ದಾಯಿದ ಕೆಂಡ ಮುರಾಣಿ ಕೆಲವೊಂಜಿ ವಾಹಿನಿಯಲ್ಲಿ ಬರ್ತಿನ ಅಂಚಿನ ಒಂದು ವಿಚಾರ ತೂದುಪ್ಪರೆ ಅಂದ ಬಾಲೆ ಆ ಬಾಲೆ ಅತನ ಅರಿ ಒಟ್ಟು ತಿಕ್ಕೊಂಡು ಕೆನ್ನಗ ಅವು ಹೊಲ ಒಂಜಿ ಮರಟ್ಟು ತಿಕ್ಕೊಂಡು ಒಂದು ಪನ್ಪುನಂಚಿನ ಕಾಲ ಉಂಟ ನಮ ಎತ್ತದ ಅಂಡ ಎಂಗಿನಿ ಪೆರ್ಮೆಗೊಂಡು ಈ ಭಾಗದ ನಮ್ಮ ಎಲ್ಲೆಲ್ಲ ಕಿನ್ನ ಜೋಕುಲು ಏರು ಮೂಲ ಬತ್ತ ಪಾಲಿಗೆ ತೊಂದರ ಅಕ್ಕಲನ ಓಲಾಂಡಲ ಏರಾಂಡಲ ಕೇಂದ್ರದ ಅಂದ ಬಾಲೆ ಅರಿ ಓಳು ಬರ್ಪುಡೊಂದು ಕೆಂಡ ಅಕ್ಕಲ ತಿಗಲೆ ಕೊಟ್ಟದು ಬಂದ್ಬೇರೆ ಅವು ಕಂಡೊಡು ನೇಜ್ ನೆಡ ಮಾತ್ರ ಆ ಬುಡ ಬರುವುದು ಪಂಪಿನಂಚಿನ ಪೆರ್ಮೆ ಎಂಕಾವುದುಂಡು ಅಂಚಿತ್ತಿನ ಮೇಲೆ ನಮ್ಮ ಪಂಚಲಿಂಗೇಶ್ವರ ಕ್ರಿಕೆಟರ್ಸ್ ತಕ್ಕಲು ಇನ್ನಿತ ದಿನ ಬಲ್ತಿರ ಬಂದುಳೆ ಐತಿ ನಮ್ಮ ಪೆರ್ಮೆ ಪಡೆಯುವುದು ಆತೆಯ ತಂದೆ ಇನ್ನಿತ ದಿನ ನಮ್ಮ ಇಡೀ ಆ ಲೋಕನು ತೋಟಂದೆ ತಂಡ ಆ ಲೋಕನು ಒಂದು ದೇವಸ್ಥಾನ ಪಟ್ಟ ನಮ್ಮ ಭಾರತ ದೇಶ
ದೇಶಗೆ ಆ ಭಾರತ ದೇಶಡು ಇಡೀ ತುಳುವ ನಾಡು ಪಂಡ ಒಂಜಿ ಗರ್ಭ ಕೊಡುಗೆ ಐಟಲ ಆ ತುಳುವ ನಾಡಿಡು ಬಾರಿ ವಿಶೇಷವಾದ ಒಂಜಿ ಕಟ್ಟಿ ಕಟ್ಟಲಿತ್ತಂಡ ಬಾರಿ ವಿಶೇಷವಾದ ಒಂಜಿ ಆಚಾರ ವಿಚಾರಗಳಿತ್ತಂಡ ಅವು ನಮ್ಮ ಬದುಕಿಗೆ ಬಂದೊಳೆ ಇನಿ ನಮ್ಮಡುಪುರಂಚಿನ ಜಾತೀಯತೆ ಅದಪ್ಪು ನಮ್ಮಡುಪುರಂಚಿನ ಆಯನ ಬೇದ ಬೇತೆ ಜಾತಿ ಪಂಪುರಂಚಿನ ಕಲ್ಪನೆ ಉಂಡ ಒಂದು ಮಾತ ನರಮಾನಿ ಉಂಡು ಮಲ್ತಿನ ಬಂದೊಳೆ ನಮ್ಮ ಮಾತೆಲ್ಲ ನಂಬಿಕೆ ದೀತಿನ ವೈನಮಿತ್ತಂದು ಕೇಂಡ ನಮ್ಮ ನಂಬೊಂದು ಬತ್ತಿನ ಆ ಸತ್ಯ ನಮ್ಮ ಇಲ್ಲದ ಉಲಯದ ಮಂಚಡು ಕಾತೊಂದುಲ್ಲರೆ ಆ ಅಪ್ಪೆ ಯಾನು ಇಲ್ಲದ ಕಟ್ಟೆ ದಂಡದ ಪಿದೈ ಪೋಡು ನಂಡ ಎರಡು ಸರ್ವ ರೀತಿಯ ಕಾತೊಂದು ಬರ್ಪಳ ಬರ್ಪನ ಒಂದೇ ಒಂಜಿ ನಂಬಿಕೆ ನಮ್ಮ ಇರಿಕಲ ಜೀವನ ಕರಿಯೊಂದುಲ್ಲ ಬಂದೊಳೆ ಅಂಚಿತ್ತಿನ ಬದುಕನೆ ಇಡೀ ಲೋಕಗೂ ಇಡೀ ಭಾರತದ ಆ ನಮ್ಮ ತುಳುವನಾಡು ಹೋಗುಂಡ ಈ ತುಳುವನಾಡದ ದೈವಾರಾಧನೆದ ಕೊಡಿಯಡಿ ಹೋಗುಂಡ ಆ ದೈವಾರಾಧನೆದ ಕೊಡಿಯಡಿ ನಮ್ಮ ಮಾತೆಲ್ಲ ಒಂಜಪ್ಪೆ ಜೋಕುಲು ಪನ್ಪುನ ನೆಲೆಕಟ್ಟಿಡ ನಮ್ಮ ಬದುಕೊಂದು ಬರ್ತಿನಕಲು ಬಂದುಳೆ ಆಟಿ ಪಂಡ ನಮಕ್ ಮಾತ್ರೆಗಳ ನೆನಪು ನಾವು ಆಟಿ ಕಳೆಂಜಗೆ ಆಟಿ ಕಳೆಂಜ ಬರಿ ವಿಶೇಷమైన ಕಟ್ಟಿ ಕಟ್ಲೆ ಆನಿದ ಕಾಲಡು ನಮ್ಮ ಇಲ್ಲಗೆ ಅವ ಎಕಡು ಪಂಡಿರಕನಿ ಜೋಡು ಬರ್ಸ ಬನ್ನಗ ಆ ಸೀಟೆಲ ಬನ್ನಗ ಬರ್ಪಿನಂಚಿನ ಪೊರ್ತಡು ಆಟಿ ಕಳೆಂಜ ಇಲ್ಲದ ಜಾಲ ಜಾಲಗೆ ಬರ್ತದೆ ಕಳೆಂಜ ಬತ್ತೆ ನಾ ಮಗ ಕಳೆಂಜ ಏನ ಮಗೆನಾ ಅಂದಕ್ಕೆ ಎನ್ನಗ ಕಳೆಂಜ ಬೆರ್ಮೆರ ಮಗೆನಾ ಪನ್ಪಿನಂಚಿನ ಪಾಡ್ದರನ್ನು ಪನ್ನೊಂದು ಇಲ್ಲ ಜಾಲದ ಮೊಟ್ಟಿ ಕಲ್ಲಿಗೆ ಬನ್ನಗ ಇಲ್ಲದ ಹುಲೈದ ಯಜಮಂದಿ ಇಲ್ಲದಿತ್ತಿನಂಚಿನ ಸಾಂತಾನೆ ಮುಂಚಿ ಅತನ ಮಂಜೂಲು ಅತನ ಗೋಟ್ ತಾರೈ ಈ ಚಿತ್ತಿನ ಮಾತ ಆಯ್ದು ಕೊರ್ನ ಪುರ್ತುಗು ಆ ಆಟಿ ಕಲಂಜ ತನ್ನ ಜೋಡಿಗೆ ನೆತ್ತಿನಂಚಿನ ಭಸ್ಮದ ಹುಂದೆ ಹೋಗೊಂಡ ఆయన ಮರ್ತಿಂದು ಪನ್ನದ ಹಿರಿಯ ಯಜಮಂತಿಗೂ ಕೊರೊಂದಿತ್ತರಿಗೆ ಅಲ್ಪಡದೆ ನನಜಿ ಇಲ್ಲಡೆಗೆ ಪೋಪುನು ಐದು ಬುಕ ಇಡೀ ಊರಿಗೂ ಪೋಪು ನಂಚಿನ ಕಟ್ಟಿ ಕಟ್ಲೆ ಇನಿ ಇತ್ತಿನ ಬಂದು ಆನಿದ ದಿನ ಇತ್ತಿನ ಬಂದೊಡೆ ಅಂಡ ಅವೇನೆ ನಮ್ಮ ಇನಿ ಕುಡರ ನೆಂಪು ಮಲ್ಪಹುಡು ನಮ್ಮಕ್ಲಿನ ಬದುಕು ಹೋಗುಂಡ ಆ ಬದುಕಿನ ಕುಡರ ಆ ಆಟಿ ಕಳಂಜದ ಹೊರಟು ನಮ್ಮ ತುಗುಡು ಪಂಪಿನ ನೆಲೆಕಟ್ಟಿದಿ ಒಂದು ಆ ಪಂಚಲಿಂಗೇಶ್ವರ ಆ ಕ್ರಿಕೆಟರ್ಸ್ ನಗ್ಲೆ ಖಾಲಿ ಬಯ್ಯದ ಬುತ್ತುಗು ಅತನ ಶಾಲಾ ಕಾಲೇಜ್ ಆದಪ್ಪು ಅತನ ತನಕ ಬೇರೆ ಉಪ್ರಾಗ ಖಾಲಿ ಸ್ವಲ್ಪ ಕಂಡಡು ಬತ್ತೆ ಗೊಬ್ಬಣ್ಣ ಯಾವಂದೆ ನಮ್ಮ ಹಿರಿಯಕ್ಲೇನ ಆ ಬಂಗ ಹೋಗುಂಡ ಅವೆನ ನೆಂಪು ಪುಟ್ಟ ಓಡು ಪಂಪಿನ ನೆಲೆಕಟ್ಟಿದಿ ಒಂದು ಇಂಥ ದಿನ ಈ ಬೇರೆ ಮಲ್ತೇನೆ ಬಂದುಳೆ ಪರಿಪೆರ್ಮೆ ಒಂದುಂಡು ಕೆಸರಡು ಒಂಜಿ ದಿನ ಪಂಡ ನಮ ಇನಿ ಎತ್ತು ಮಾತಾಡಿ ಕೆಸರಡು ಗೊಬ್ಬನಗ್ಲೆ ಗೊತ್ತುಪ್ಪು ನಮకు ಉವೇ ತರೆ ಬೆಚ್ಚ ಇಜ್ಜಂಡೆ ಇನೇ ನಮ ಜೋಕುಲಾದ ನಮ ಇನೇ ನಮ್ಮ ಇಲ್ಲಡಿತ್ತಿನ ಉವೇ ರೀತಿಯ ಆಲೋಚನೆ ನಮ ಕರ ಇದಿಜ ನಮ ಆ ಮಣ್ಣದ ಕಮ್ಮೆನ ಉಂಡ ಅವೇನೆ ನಮ್ಮ ಜೀವನ ಪಂಡ ನಮ್ಮ ಸೈರಗು ಮೆತ್ತ ಒಂದ ಐಟಿತ್ತಿನಂಚಿನ ನಮಕಿತ್ತಿನಂಚಿನ ಆ ಮಣ್ಣದ ಕಮ್ಮೆನ ಆದುಪ್ಪು ಆ ಮಣ್ಣಿಡಿತ್ತಿನಂಚಿನ ಆ ವೈದಿಕ ಶಕ್ತಿ ಆದುಪ್ಪು ಅಂಚಿತ್ತಿನ ಶಕ್ತಿನ ಮಾತ ನಮ್ಮ ಮಣ್ಣಿಗೆ ಪೂಜೆ ಮೈಕ್ ಪೂಜೆ ಅಂತ ಬಂದುಳೆ ಅಂಡ ಪಿದೈ ಊರಿಗೂ ನಮ್ಮ ಪೋತು ತೋಂಡಂದಿತ್ತಂಡ ಆ ಮಣ್ಣದ ಲೇಪ ಪಂಪಿನಂಚಿನ ಒಂಜಿ ಬೇದ ಬೇತೆ ಆ ವೈದ್ಯಕೀಯ ಪದ್ಧತಿಲ ಉಂಡಿಗೆ ಅಪಗಂಡ ನಮ್ಮ ಏತ್ತು ಪೆರುಮೆ ಪಡೆಯುವುದು ನಮ್ಮ ಹಿರಿಯಕ್ಕಲು ಆ ರೀತಿಯೇ ತನ್ನ ಬದುಕಿನ ಕಟ್ಟುತ್ತಿದ್ದೇನೆ ಪಂಪಿನೇ ನಮ್ಮ ಮಾತೆಲ್ಲ ಆಲೋಚನೆ ಮಲ್ಪಡು ಆ ಜಿಡೆ ಬನ್ನ ಜಿರಿ ಜಿರಿ ಬರ್ಸ ಹೋಗು ಬರೋದಿತ್ತಂಡ ಆ ಪೊತ್ತುಡು ತನ್ನ ಹಿರಿಯಕ್ಕಲು ಪಂತಿನ ನೆನ್ಪುಂಡು ಬಂದುಳೆ ಇಂಕೆ ದಾದದ ಕೇಂಡ ಪರಪುನ ನಕ್ಕುರು ಸತ ಗೆಟ್ಟೆ ಮರಿಟ ಪೋತು ಪೊಂಡುಗೆ ಎಂದಿಗೆ ಪಂಡ ಎಂಕೊಂಜಿ ಮದಿಮೆ ಆವೋಡುಂದಾತದೆ ಎಂಕೊಂಜಿ ಮದಿಮೆ ಆವೋಡುಂದಾತದೆ ಅಂತ ಎಟ್ಟೆ ಮರಿಯೆ ಎಂಕ ನಿನ್ನ ಮಗಳನ್ನು ಕೊಡುವ ನಾಂದ ಆನಿತ ದಿನ ಬೋತುಕೆ ಎಂತನಿಗೆ ಅಂಚಿತ್ತಿನ ಕಾಲ ಆಟಿಗೆ ಅಪಗ ಎಟ್ಟೆ ಮರಿಯ ಆಲೋಚನೆ ಮಂತನಿಗೆ ಅಂದಪ್ಪ ನಿಕ್ಕಿಯನ್ನ ಮಗಳಿದ ಮದಿಮೆ ಮಂತು ಕೊರ್ಪೆ ಅಂಡ ಈ ಜಿಡಿ ಬರ್ಸೋಡು ನಮಗೆ ಮದಿಮೆ ಮಲ್ಪೆ ಬಂಗಾವು ಈ ಮಾಮಲ್ಲ ಆ ದೊಂಬು ಅದರ ಅರೆಗಾಲದ ಪೊರ್ತು ಉಂಡ ಆ ಪೊರ್ತುಡು ಈ ಬತ್ತಂದಿತ್ತಂಡ ಎನ್ನ ಮಗಳ ನಿನಗೆ ಗುರುವೇ ಪಪ್ಪಿನ ಪಾತ್ರೆ ಪಂಡನಿಗೆ ಖಂಡಿತ ಬಂದುಳೆ ತಿಂಗಳು ಕರೀನಿ ವರ್ಷ 16 ತಿಂಗಳು ಆನೆಗ ಆ ಅಕೇರಿದ ಅರೆಗಾಲದ ಪೊರ್ತುಡು ಪೊಂಡು ಕೇಳಿದ ಪೋಪುನು ಬುಡ್ಲೆ ಆ ನಕ್ಕುರುಗು ಪುನೀತ್ ತನ್ನ ತರೆನೆ ಎಂಚದರ್ಪುನ ಅಂದ ಗೊತ್ತೋಜಿ ಅಂಚಿತ್ತಿನ ಆ ಕಾಲಘಟ್ಟ ಅಂಚಿತ್ತಿನ ಆ ಕಟ್ಟಿ ಕಟ್ಟಲೆ ಅಂಚಿತ್ತಿನ ಆ ಪೊರ್ಲ ಕಟ್ಟಿದ ಆಚಾರ ವಿಚಾರಗಳು ನಮ್ಮ ತುಳುವ ನಾಡದ ತುಳುವ ಬಂದುಳ್ಳ ಸರ್ವ ಬದುಕಾದಿತ್ತ ಪಂಪಿನೇ ಈ ಪೊರ್ತುಡು ಕುಡರ ನೆಪ ಮತ್ತೊಂದು ಈ ಪಂಚಲಿಂಗೇಶ್ವರ ಕ್ರೀಡಾ ಈ ಕೂಟವು ಉಂಡ ಕರಿನ ಮೂಜಿ ಕಾಲೊಡ್ತು ಇನಿವರೆ ಮುಟ್ಟಗ ಆ ಕೆಸರಡು ಒಂಜಿ ಪಂಪಿನಂಚಿನ ಒಂದು ಲೇಸಿನ ಪತ್ತೊಂಬತ್ತರ ಒಂದು ಕಾಲೇ 10 ವರ್ಷ 15 ವರ್ಷ ಮುಟ್ಟಾತ್ತೆ ಏಪವರೆ ಮುಟ್ಟ ಮುಲ್ಪ ತುಳುವೆಲ್ಲ ಬದುಕುಂಡ ಆನಿವರೆ ಮುಟ್ಟಲ ಮುಲ್ಪ ಕೆಸರದ ಕಂಡ ಒಂಜಿ ಅವೊಂದು ಪಡೆ ಅವೇ ಲೆಕ್ಕನೆ ಆ ಹಿರಿಯಕ್ಲ ಬದುಕುವ ಉಂಡ ಅವೆಲ್ಲ ನೆಪ್ಪು ಮುಟ್ಟಾವನಂಚಿನ ಬೇರೆ ಈ ಬಾಗಡ ಅವೊಂದು ಪಡೆ ಪಂಪಿನ ಪಾತ್ರದ ಒಟ್ಟಿಗೆ ಮಾತಿಲ್ಲ ಇಲ್ಲಡೆ ಪೋಪುನ ತುರ್ತುಡುಲ್ಲರೆ
ಎನ್ನ ರಡ್ಡು ಪಾತೆರಡು ಯಾರು ನಮ್ಮೊಂದು ಪತಿ ಉರಿದೈವ ಪಂಜುರ್ಲಿ ಅಂಚನೆ ಎನ್ನ ಸರ್ವ ಗುರುಕುಲ ಪಾದ ಪುರುಪುಲಿಗ ಅರ್ಪಣೆ ಬಂತೊಂದ್ರೆ ಸರ್ವೇ ಜನ ಸುಖಿನೋಪವಂತು. ಮಾತೆರೆಗಳ ಒಣಗುಟ್ಟುಗಳ ಲೆಕ್ಕ ಪುರ್ಲಕಂಠದ ಪಾತೆರಡು ನಂಚಿನ ಡಾಕ್ಟರ್ ರವೀಶ್ ಪಡಮಲೆ ಮೇರೆಗೆ ವಂದನೆಗಳು. ನನ್ನ ದುಂಬುಗು ಬಹುಮಾನ ವಿತರಣೆ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮವನ್ನು ಕೊರಗಪ್ಪ ಮಂಡಿಯ ಮೇಲೆ ನಿರ್ವಹಣೆ ಮಾಡಿಕೊಡೋದು ಅಂತ ವಿನಂತಿ. ನಿಧಿ ನಾಡಿನ ಸ್ಪರ್ಧೆಗೆ ಪಡೆಯಬೇಕು. ದ್ವಿತೀಯ ಎರಡನೇ ಬಹುಮಾನ ದೀಕ್ಷಾ ಮಾಣಿಬೆಟ್ಟು. ನಿನ್ನ ಶ್ರೀಯುತ ಗಿರೀಶ್ ಕುಮಾರ್ ಇವರ ಕಡೆ ಅಂದರೆ ಕೊಳ್ಳು ಬಂದಕ್ಕೆ ನಂಬಿಲ್ಲ ಅಂಚನೆ ಬಂದಿಲ್ಲ ಅಂಚನೆ ದ್ವಿತೀಯ ದ್ವಿತೀಯ ಅಂಜನೆ ಪೊನ್ನಲ್ಲ 50 ಮೀಟರ್ ಓಟದ. ವೀಕ್ಷಕರೇ, ಈಶ್ವರಮಂಗಲದ ನಡತಿನಂಚಿತ್ತಿನ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮದ ಆಯೋಜಕರಾಯಿನಂಚಿತ್ತಿನ ಗಿರೀಶ್ ರೈ ಮರಕಡ ನಮ್ಮೊಟ್ಟಿಗೆಲ್ಲೇರು 6 ರಡ್ಡ ಅಭಿಪ್ರಾಯನ ನಮ್ಮೊಟ್ಟಿಗೆ ಪಟ್ಟೆರಲ್ಲೇರು. ನಮಸ್ತೆ. ಇರು ಇನ್ನೊಂಜಿ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮನ ಆಯೋಜನೆ ಮಂತಿದ್ದಾರೆ. ಒಂದೆತ್ತ ಆತ ಬಗ್ಗೆ ಎಂಕ್ಲಿನ ವೀಕ್ಷಕರಿಗೆ ತೆರಿಪವರ ಪಂಚಲಿಂಗೇಶ್ವರ ಕ್ರಿಕೆಟರ್ಸ್ ಬಂಡದು ನಮ್ಮ ಎಂಕ್ಲ ಒಟ್ಟು ಮತ್ತು ಇಪ್ಪುಣ ಎಂಕ್ಲೊಂಜಿ ನಿಟ್ಟು ಮೂಡು ಕೆಸರಡೊಂಜಿ ದಿನ ಒಂದು ಬಂಡದೊಂಜಿ ಗೊಬ್ಬುನು ಮನ್ಪೊಡು ಎಂತ ಅಂತ ಅಂಚೆ ಒಂದು ಮೂಜಿನ ವರ್ಷಡು ಸ್ಟಾರ್ಟ್ ಮಂತ ಮೂಜಿನ ವರ್ಷ ನಮ್ಮ ಈ ಪಂಚಲಿಂಗೇಶ್ವರ ಕ್ರಿಕೆಟರ್ಸ್ಲ ಬುಕ್ಕ ಊರು ತಕ್ಕಲನಲ್ಲ ಮಾತ ಸಹಕಾರಟು ಇಂಥ ದಿನೊಟ್ಟು ಬುಲ್ಪಗು ಒಂಬರೆ ಗಂಟೆ ಸ್ಟಾರ್ಟ್ ಆತಂಡು ಇತ್ತೆ ಬೈಗ ನಾಲ್ಕು ಕಾಲನಾಗ ಮುಗಿತಂಡು ವ್ಯವಸ್ಥಿತ ರೀತಿಡು ಎಡ್ಡೆ ರೀತಿಡು ಆತಂಡು ಐಟು ತುಳುನಾಡ ಕೆಲವು ಗೊಬ್ಬುಲೇನು ಮೂಳು ತೋಜಾತು ಕೊಡ್ತೀರಿ ಜನಕ್ಕಳು ಅಂಚೆನಿ ಬಾರಿ ಶೋಕುಡು ನಡತಿಂಡು ಅಂಜೆ ಒಂಜಿ ಈಶೋ ಮುಖ ಕಂಬಳತ ಇತ್ತು ಒಂಜಿ ಒರಂಬ ಜೊತೆ ಗೋಣಿರಿತ್ತ ಐನು ಮೂಲ ಒಂಜಿ ಬಲಿಪಾವನ ಅಂಚಿನೊಂಜಿ ಸ್ಪರ್ಧೆ ಮೆರವಣಿಗೆ ಇರ್ತೈತೆ ಐದು ಈಶ್ವರಂಗ್ಲ ಪೇಂಟೆ ಮುಟ್ಟಬೋದು ಅಲ್ದ ಮೆರವಣಿಗೆ ಬತ್ತ ಐತೊಟ್ಟಿಗೆ ಆಟಿ ಕಳಂಜನಲ ಒಂಜಿ ಮೂಳು ತೋಜಾದು ಕೊಡ್ತೀರಿ ಮುಳ್ತ ಜವನೀರು ಅಂಚೆ ಸಾಮಾನ್ಯವಾದ ಇತ್ಯದ ಏರು ಜೋಕ್ಲು ಇರಕ್ಲಿಕ್ಕೆ ಆಟಿಗೆಲೆಂಜ ಪನ್ಪಿನ ಒಂದು ಕಾನ್ಸೆಪ್ಟೇ ಗೊತ್ತಿಪ್ಪೋಜಿ ಐನ್ಲ ಈ ಸರ್ತಿ ತೋಜಾದು ಕೊಡ್ತೀರಿ ಮುಳ್ತ ಊರು ತಕ್ಲು ಅಂಚೆನೆ ಕೆಲವು ಗೊಬ್ಬುಳೆಲ್ಲ ಒಂದು ನಮ್ಮ ಕಂಡೋಟು ಮತ್ತು ಈ ಕಂಡೋಟು ಎಂಚ ನಲಿಪುಯಿರು ಅವು ಮತ್ತು ಕೆಲವು ಹೊಸ ಜವನೀರು ಗೊತ್ತಿಪ್ಪೂಜಿ ಐನು ಇನಿ ಊರು ತಕ್ಲು ತೋಜಾದು ಕೊಡ್ತೀವಿ. ಸರಿ ಸರ್, ಟೈಮ್ಸ್ ಆಫ್ ಫುಡ್ಲ ಚಾನೆಲ್ದ ಪರವಾದ ಇರೆಗ